ಹಲೋ ಫ್ರೆಂಡ್ಸ್, ಮೊದಲು ನಮಸ್ಕಾರ. ಇಂಚೋಡರ್ ಮಾತೆಲ್ಲ ತೊಲೆನಿ ಒಂಜಿ ಅಮೆಝಾನ್ದೊಂಜಿ ಕೇಬಲ್ ಆರ್ಡರ್ ಮಂತುತ್ತೆ ಪಂಡ ಸಿ ಟೈಪ್ದ ಪಂಡ ಇನ್ನು ಪರ ಕೇಬಲ್ ತುಲೆ ಮೊಬೈಲ್ದ ಈ ರೀತಿ ರಾತಂದ್ರೆ ಫುಲ್ಲು ಕಟ್ ಆತಂಡು ಮೊದಲೇ ಗಮ್ ಟೇಪ್ ಆಡ್ದು ಈ ರೀತಿ ಡ್ಯಾಮೇಜ್ ಆತಂಡು ಪಂಡ ಸೊ ಐಕೋಸ್ಕರ ಇಂದಿನ ರಿಪ್ಲೇಸ್ ಮಂತದಿಲ್ಲ, ಚೇಂಜ್ ಮಂತದಿಲ್ಲ. ಸೊ ತೊಲೆ ಎಂತ ಸೈಡ್ ಇರ್ಕ ತೊಲೆ ಎಂದಿನ ಅಡಾಪ್ಟರ್ ಮೂಲುಂಡು ಚಾರ್ಜರ್ದು. ಮತ್ತು ಈ ಅಮೆಝಾನ್ ಆರ್ಡರ್ ಮಂತ್ ನಾವು ಬರ್ತಂಡೆ ಗೊತ್ತಂದೆ ನಾನು ಅನ್ಬಾಕ್ಸ್ ಮಂತಂದಿಲ್ಲ ತುಕ ಇಂಚ ಬರೋದಾಯ್ತು ಕರೆಕ್ಟ್ ಅದು ಕಟ್ಬಿಡ್ದಾರ ತಿಜ್ಜ ಅಂತುಕ ನಮ್ಮ ತುಳತೆ ಕೆಲವೇ ಕ್ಷಣ ಇಟ್ಟುತ್ತಲೆ ಒಂದು ಐಟಮ್ ಬರ್ತಾನೆ ಅನ್ಬಾಕ್ಸ್ ಮಂತ್ ಭಯಂಕರ ಒಂದು ಇಂಟ್ರೆಸ್ಟ್ ಅಪ್ಪ ಪಂಡ ಆತೊಂದು ಇಂಟ್ರೆಸ್ಟ್ ಆಗ್ಬಿಡ ಇನ್ನು ದಾಯ್ತು ತೂಕ ಅದನ್ನ ಎಲ್ಲೇ ಸಾಮಾನು ನೋಡು ಮಲ್ಲ ಸಾಮಾನು ನೋಡು ತುಳತೆ ಈ ರೀತಿ ಕಟ್ಟು ಅಂತಂದಿಲ್ಲ ತುಳೆ ಆಲ್ರೆಡಿ ಕಟ್ಟಾಂಡು ತುಳೆ ಇದರಲ್ಲಿ ಬಾಕ್ಸ್ ಓಪನ್ ಮಾಡ್ತಾಯಿದ್ರೆ ಈ ರೀತಿ ನೆಕ್ಸ್ಟ್ ಒಂಜಿ ಆ ಕೇಬಲ್ ಎಂಚುಂಡು ತುಳೆ ತುಳೆ ಟೆಂಟೆಡ್ ಆ್ಯಂಡ್ ಒನ್ ಪ್ಲಸ್ದ ಚಾರ್ಜರ್ ಒಂದು ದೊಡ್ಡ ಕೇಬಲ್ ಆ ಪರದಾದ ಹೊಸತ್ತು ನನಗೆ ತುಳೈತೆ ತುಳೆ ಆಲ್ಮೋಸ್ಟ್ ಸೇಮ್ ಲೆಂತ್ ಉಂಡದಕ್ಕೆ ಇದು ಪರ ಕೇಬಲ್ ಒಂದು ಪರ ಕೇಬಲ್ ತುಕಂದೇನಾತೆ ಉದ್ದೊಂಡತುಕ ತೊಲೈತೆ ಒಂಜಿ ಪಡ ಪರ ಕೇಬಲ್ ಕರೆಕ್ಟ್ ಅದುಂಡು ತೊಲೆ ತೊಲೆಂದಿನ ಮೆಜರ್ಮೆಂಟ್ ತೊಲೈತೆ ಪರತ್ತಲ ಪೊಸ್ತಲೈತೆ ಎನಗೆ ತೋಂದಿಲ್ಲ ಇದು ಉದ್ದೊಂಡ ಅದು ಕಮ್ಮಿ ಉಂಡತಕ್ಕ ಅಂದು ಇಲ್ಲ ಈ ಇತ್ತೆ ಹೊಸ ಆರ್ಡ್ರ್ ಮಲ್ತೆತ ಈ ಹೊಸ ಆರ್ಡ್ರ್ ಮಂತ್ರವೇ ಇದೆಂತ ಹೊಸತ್ತು ಕೇಬಲ್ ಒಂದು ತುಲೆ ಇಂದು ಜಾಸ್ತಿ ಉದ್ದುಂಡು ದೆಕ್ ಕಂಪೇರ್ ಮಂತನಾಗ ಈ ವೈರ್ ಕಂಪೇರ್ ಅಂದಲಾಗೆ ಐತೆ ದೆಕ್ ಕಂಪೇರ್ ಅಂದ್ರೆ ಒಂದು ಕಡಿಮೆ ಉದ್ದ ಇಂದು ಆಲ್ರೆಡಿ ನಮ್ಮ ಮೊಬೈಲ್ ದಿಪ್ಪನಗಡೆ ಬತ್ತನಂಚಿನ ಚಾರ್ಜರ್ದ ಕೇಬಲ್ ಒಂದು ಸಿ ಟೈಪ್ದ. ಸೊ ಒಂದು ಇತ್ತೆ ಆತ್ ಲೆಂತ್ ಇಜ್ಜಿ ಚೂಡು ಕಡಿಮೆ ಉಂಡು. ಅದನ್ನು ರಿಜೆಕ್ಟ್ ಅಂದು ಇದನ್ನತೆ ನಮ್ಮನ ಇಂದೆನ ಮೊಬೈಲ್ ಪಾಡ್ದು ತುಕ ಮೊಬೈಲ್ಗೆ ಚಾರ್ಜ್ ಮನ್ಪುಗ ಇಂಚ ಆಪುಗ ತುಕ ಐತೆ ಅಡಾಪ್ಟರ್ ಅದು ಇರುತ್ತೆ ತುಕ ತೆಕ್ಕ ಕನೆಕ್ಟ್ ಆಪಣ ತುಕ ಈ ರೀತಿ ಇಟ್ಟು ತುಕ ತುಲೆ ವಾಸ್ ಸೂಪರ್ ಅದು ಸೆಟ್ ಆದುಂಡು ತುಲೈತೆ ಅಡಾಪ್ಟರ್ ಇರುತ್ತೆ ಅದಕ್ಕೆ ದೆಕ್ ಪಾಡ್ಕೈತೆ ಈ ರೀತಿ ತುಳೆ ಮತ್ತೆ ಪೂರ ರೆಡಿ ಆಡೆ ನನ್ನ ತುಲೆ ಪ್ಲಗ್ ಮೂಳೆ ಉಂಡು ತುಳೆ ಮೂಳೆ ಪ್ಲಗ್ ಉಂಡು ತುಗೈತೆ ಕನೆಕ್ಟ್ ಮಾಡ್ಬೋಗೈತೆ ತುಕ ಕನೆಕ್ಟ್ ಮಾಡ್ತೊಳ್ಳೆ ತುಳೆ ಆಫ್ ಅಂತನುಗ ತುಳೈತೆ ಪ್ಲಗ್ ಪಾಡ್ತೆ ಎಸ್ ಸೂಪರ್ ಅದು ಚಾರ್ಜ್ ಯಾವ್ದುಂಡು ಪಂಡ ಮೂಲೆ ಮೆನ್ಷನ್ ಅಂತ ಇರ್ತದೆ ಸೂಪರ್ ಫಾಸ್ಟ್ ಚಾರ್ಜಿಂಗ್ ತುಲೆಗೆ ಈ ರೀತಿ ಇದು ಚಾರ್ಜ್ ಕರೆಕ್ಟ್ ಅದು ಸೆಟ್ ಉಂಟಾಗ್ಬಿಡು ತುಳೈತೆ ಕರೆಕ್ಟ್ ಅದು ಚಾರ್ಜ್ ಆಗ್ಬಿಟ್ಟು ಸೂಪರ್ ಫಾಸ್ಟ್ ಅದು ಮೊಬೈಲ್ ಚಾರ್ಜ್ ಆಗ್ಬಿಡ್ತದೆ ಈ ಕೇಬಲ್ ಮುಖಾಂತರ. ನಿಖಿಲ್ನ ಕೇಬಲ್ ಈ ರೀತಿ ಇಡುವಲ್ಲ ಮೀನಿ ಡ್ಯಾಮೇಜ್ ಇರುತ್ತನ ಒಂಜಿ ಹೊಸ ಕೇಬಲ್ ಆರ್ಡರ್ ಮಾಡ್ಬಿಳೆ ಪಂಡ ಜಸ್ಟ್ ಒಂಜಿ ದೆಕ್ ಪ್ರೈಸ್ ಪಂಡ 331 ರೂಪೀಸ್ 331 ರೂಪೀಸ್ ಹೆಂಗೆ ಬರ್ತದೆ. ಸೊ ಕೇಬಲ್ ಸಿ ಟೈಪ್ ಕೇಬಲ್ ಎಡ್ಡೆ ಉಂಡು ಪಂಡ ಅದೆಲ್ಲ ತೊಂದರೆದಲ್ಲಿ ಚಾರ್ಜ್ ಇವರ ಎಡ್ಡೆ ರೀತಿ ಆಪುಂಡೆ ಸೂಪರ್ ಫಾಸ್ಟ್ ಚಾರ್ಜಿಂಗ್ ಆವೊಂದುಂಡು ಪಂಡ ಸ್ಪೀಡ್ ಆದ ಚಾರ್ಜ್ ಆಪುಂಡು ತೀರತ್ತು ಫ್ರೆಂಡ್ಸ್. ಒಂಜಿ ಅಮೆಝಾನ್ದು ಒಂಜಿ ಎಲ್ಲಿ ಐಟಮ್ ಅನ್ಬಾಕ್ಸ್ ಬಂತು ನಾವು. ಸೊ ಈ ವಿಡಿಯೋ ಇಷ್ಟ ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚಿನ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅಂತಂದು ಪ್ಲೇ ಹೊಸ ಕಂಟೆಂಟ್ ಜೊತೆ ಬತ್ತೊಂದಪ್ಪ ಪಂಡ
ಒಂಜೊಂಜಿ ಐಟಮ್ ಬರ್ತನ ನಮಗೆ ಕೊಂಚ ಇಂಟ್ರೆಸ್ಟ್ ಐನೊಂಜಿ ಅನ್ಬಾಕ್ಸ್ ಮನ್ಪುಗ ಅಂದ್ ಸೊ ಒಂಜಿ ಖುಷಿತ ವಿಷಯ ಅದ. ಸೊ ಈ ವಿಡಿಯೋ ಇಷ್ಟ ಎಂಕ್ಲ ವಿಡಿಯೋ ಒಂಜಿ ಲೈಕ್ ಕೊರ್ಲಿ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪೆ. ಬಾಯ್ ಬಾಯ್.